ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಒಂಜಿ ತುಳುನಾಡುದ ಪಿರಾಕದ ಒಂಜಿ ರೆಸಿಪಿ ಕೆರೆಂಗ್ ಪೇರ್ ಮಲ್ಪುನ ಎಂಚ ಮಂದ ತೂಕ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಮುಲ್ಪ ಮಸ್ತ್ ಎಡ್ಡೆ ಒಂಜಿ ನಮ್ಮ ತುಳುನಾಡುದ ರೆಸಿಪಿ ಎಂದೆ ಪನೊಲಿ. ಬೊಲ್ಪುಗು ಚಾಗ್ಲ ಆಪುಂಡು ಅತ್ತನ ನಿಕ್ಲೆ ದಾದಾನ ತಿನ್ನೋಡು ಪಂದಾಂಡಲ ಇಂಚ ಕೆರೆಂಗ್ ಪೇರ್ ಮಲ್ತ ತಿನ್ರೆಲ ಮಸ್ತ್ ಖುಷಿ ಆಪುಂಡು. ಐಕ್ ಮುಲ್ಪ ಎನ್ನ ಕೆರೆಂಗ್ ದೆತುಂದೆ ಕೆಂಪು ಕೆರೆಂಗ್ ಉನೇನು ಶೋಕು ದೆಕ್ಕದ ಪೂರ ರೆಡಿ ಮಲ್ತದ ದೀವೊಂದೆ. ಉನೇನು ನಮ್ಮ ತುಂಡು ತುಂಡು ಮಲ್ತೊನ್ಗ ದಾಯೆ ಪಂಡ ಈತಿತ್ತು ಮಲ್ಲವಂಡ ಪಕ್ಕ ಬೇಯ್ಪುಜಿ ಪಂದ್ ಏನಂತೆ ತುಂಡು ತುಂಡು ಮಲ್ತದ ದೀವೊಂಡೆ. ಉನೇನಿತ ನಮ್ಮ ಬೆಯ್ಯರೆ ದೀಕ ಇತ್ತೆ ಒಂಜಿ ಬಾಣಲೆಗೆ ಏನೊಂದೇನು ಮಾತ ಪಾಡ್ದು ಒಂತೆ ಉಪ್ಪು ಐಕೇತ್ ಬೋಡ ಆತು ಉಪ್ಪು ಪಾಡೊಂದು ನೀರನ್ನು ಒಂದು ಕೆರೆಂಗ್ ಮುರ್ಕುನಾತು ನೀರನ್ಲ ಪಾಡ್ದು ಮುಚ್ಚಲ ಮುಚ್ಚಿದ ಒಂದೇನು ಬೇಯರಿಗೆ ದೀಕ ಒಂದು ಬೇಯಡು. ಆತ್ನೆಟ ನಮ್ಮ ಒಂಜಿ ತಾರೈ ತೆಪ್ಪುದೆತ್ತಿ ಒನ್ಗ ತಾರೈದ ಪೇರ್ ಮಲ್ಪರೆ ಉಂಡದ ಅಂಚ ಮುಲ್ಪ ಒಂಜಿ ತಾರೈಲ ತೆಪ್ಪುದೆತ್ತದು ರೆಡಿ ಮಲ್ತೊಂದು ಒಲ್ಲೆ. ನಿಕುಲ ಇಂಚ ತಾರೈ ತೆಪ್ಪುದೆತ್ತಿನ ನೆನಪುಂಡ ನಿಕ್ಲೆಗ್ ಪಂದ್ ಎಂಕ್ ಖಂಡಿತ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಅಂಚನೆ ಫ್ರೆಂಡ್ಸ್ ಒಂದು ಕೆರೆಂಗ್ ಪೇರು ಮಸ್ತ್ ಶೋಕ್ ಆಪುಂಡು, ಏರೆಗ್ಲ ಇಷ್ಟ ಆಪುಂಡು. ನಿಕುಲು ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಅಂಚನೆ ಕಮೆಂಟೆಡ್ ನಿಕ್ಲ ಅಭಿಪ್ರಾಯನ ಪನ್ಯರೆಗ್ ಮರಪೊಡ್ಚಿ. ನಮ್ಮ ತುಳು ಚಾನೆಲ್ಗ್ ನಿಕುಲು ಖಂಡಿತ ಸಪೋರ್ಟ್ ಮಲ್ಪೊಡು ದಯಪಂಡ ಒಂದೇನು ಆಯ್ನಾತ ಶೇರ್ ಮಲ್ತಂಡ ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಆಪುಂಡು. ಇದು ತುಲೆ ಇಂಚೆಡ್ ಯಾನ್ ತಾರೈ ತೆಪ್ಪುದೆತ್ತು ಬನ್ನಗ ಒಂದು ಬೇತನ ತೋಂದುಲ್ಲೆವರ ಒಂದು ಬೇಯ್ದಜಿ ಅಂಚದ ನಾನಂತೆ ಮುಚ್ಚಲ ಮುಚ್ಚಿದ ಅಂಚನೆ ದೀಕ ಆತಟ ತಾರೈ ಪೂರ ಪೆರೆದು ನಮ್ಮ ರೆಡಿ ಮಲ್ತದ್ಲ ದೀವನ್ಗ. ನಿಕುಲು ದುಂಬು ಇಂಚ ಕೆರೆಂಗ್ ಪೇರು ತಿಂತಾರ ಇತ್ತಲ ಮಲ್ತೊಂದು ಒಲ್ಲರ ಪಂದ್ ಎಂಕ್ ಖಂಡಿತ ಕಮೆಂಟ್ ಮಲ್ಪಲೆ. ಇತ್ತ ತಾರೈ ಪೆರೆದು ಪೂರ ನಮ್ಮ ರೆಡಿ ದೀವೊಂಡ ಒಂಜಿ ಗಡಿ ತಾರೈ ಐಕ್ ಚೂರು ಏಲಕ್ಕಿ ಒಂತೆ ಬೆಲ್ಲ ಒಂಚೂರು ಚಿಟಿಕೆದಾತು ಉಪ್ಪು ಜಾಸ್ತಿ ಬೊಡ್ಚಿ ಉಪ್ಪು. ಇತ್ತೆ ಕೆರೆಂಗಲ ಮುಲ್ಪ ಬೇಯ್ತದಂಡ ತುಲೆ ಕರೆಕ್ಟಾದ ಬೇಯ್ತಂಡ. ಉನೇನು ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತಿವಂಗ ಒಂದು ಅರಪ್ಪಡು ಆತ್ನೆಟ್ಟ ತುಲೆ ಇತ್ತೆ ಒಂಜಿ ಪ್ಲೇಟಿಗೆ ದೆತ್ತಿವಂಡೆ. ಒಂದು ಅರಪ್ಪಡು ಆತ್ನೆಟ್ಟ ನಮ್ಮ ತಾರೆದ ಪೇರನ ಕಡೆಯುಗ. ಇದು ಒಂದೊಂದು ಪೂರ ಮಿಕ್ಸಿ ಜಾರಿಗೆ ಪಾಡ್ದೆ ಅನ್ನ ಚೂರು ನೀರು ಪಾಡಿಯ ಜಾಸ್ತಿ ನೀರು ಪಾಡ್ನ ಬೊಡ್ಚಿ. ನಮ್ಮ ನೆತ್ತ ಗಟ್ಟಿ ಪೇರನೆ ದೆಪ್ಪೊಡು ದನಿ ಪೇರು ನೆಕ್ ನೀರು ಕುಟಿಯರೆ ಬಲ್ಲಿ ಜಾಸ್ತಿ. ಇತ್ತದಲ್ಲಿ ಅನ್ನ ಹೊರತ್ತನೆ ಪೇರು ದಪ್ಪ ಪೇರೆ ದೆತ್ತಿ ಒನಡು ಸುರುಕೆ ನೆಕ್ ನನ್ನ ನೀರು ಕೊಟ್ಟದು ನನ್ನೊಂಜಿ ಸೆಕೆಂಡ್ದ ಪೇರು ದೆಪ್ಪುನ ಬೊಡ್ಚಿ ನಮಕ್ ಮುಲ್ಪ ದಪ್ಪ ಪೇರೆ ಬೋಡಾಯಿನಿ. ತುಲೆ ತಾರಾಯ್ದ ಪೇರು ಚೀಪೆ ಬೆಲ್ಲ ಪೂರ ಪಾಡ್ದ ನಮ್ಮ ಅಂಚದ ನನ ಬೆಲ್ಲ ಪಾಡ್ನ ಬೊಡ್ಚಿ ರೆಡಿ ಆಂಡ್. ಇಂಚಿಡು ಕೆರೆಂಗ್ಲ ಚಪ್ಪೆ ಆತಂಡು ನೆತ್ತ ಚೋಲಿನ ಪೂರ ದೆತ್ತದು ನಮ್ಮ ರೆಡಿ ಮಲ್ತದು ದೀವನ್ಗ. ನಿಕ್ಲೇಡ ನನ್ನೊರ ಪನೊಂದುಲ್ಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗೆ ನಿಕ್ಲ ಸಪೋರ್ಟ್ ಸದಾ ಇಪ್ಪಡು. ಇತ್ತದಲ ಚೋಲಿನ ಪೂರ ದೆತ್ತದು ತುಲೆ ಕಲರ್ ಶೋಕೊಂಡು ಈ ಕೆಂಪುದ ಕೆರೆಂಗದ ಕಲರ್ ಅಂಚನೆ ಉಲೈ ಮಂಜಲ್ ಮಂಜಲಾದ ಶೋಕೊಂಡು ಅಂಚನೆ ಕೆಂಪು ಕೆರೆಂಗ ಜಾಸ್ತಿ ಆದ ಚೀಪೆಲ್ಲ ಇಪ್ಪುಂಡು. ಅಂಚದ ನಮ್ಮ ತಾರೆದ ಪೇರ್ ಕಡೆನೆಲ್ಲ ಜಾಸ್ತಿ ಚೀಪೆ ಪಾಡ್ನ ಅಗತ್ಯ ಇಪ್ಪುಜಿ. ಇದು ಚೋಲಿ ಪೂರ ದೆತ್ತದು ಕೆರೆಂಗ ರೆಡಿದಿಯೇ ಅಂಚನೆ ಮುಲ್ಪ ತಾರೆದ ಪೇರುಲ ರೆಡಿ ಆತಂಡು. ನಮ್ಮ ಇತ್ತೆ ನೆಕ್ ಮೇಲಿಗೆ ತಾರೆದ ಪೇರನ ಪಾಡೊನ್ಗ ತುಲೆ ಏತು ಬೋಡ ಆತು ಮೇಲಿಗೆ ಮತ್ತು ಜಾಸ್ತಿನೇ ಪಾಡ್ಲೆ ದಯಪಂಡ ಒಂದೇ ನಮ್ಮ ಇಂಚ ಕಟ್ ಮಲ್ತದು ಅವಿನ ಪೊರ್ಂಚಿದ ತಿನ್ನಾಗ ಫುಲ್ ಮಂದ ಆಪುಂಡು ಆ ಪೇರು ಕೂಡ. ತುಲೆ ಕೆರೆಂಗ್ಲ ಶೋಕು ಬೇದಂಡು ಒಂದೇ ನಮ್ಮ ತುಂಡು ಮಲ್ತದು ಆ ಪೇರು ದೊಟ್ಟುಗು ಮೊರೆತ್ತದ ತಿನ್ಪುನ ಒಂಜಿ ಮಜಾನೆ ಮಜಾ ದುಂಬುದ ನೆನಪಾಪುಂಡು ನಮ್ಮ ಎಲ್ಲಿಯಪ್ಪನ ತಿಂತನ ಮಾತ. ತುಯರುತ್ತ ಫ್ರೆಂಡ್ಸ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆನಂದೆನ್ನುವೆ ಕೆರೆಂಗ್ಲ ಪೇರಲ ಅಂಚನೆ ನಿಗ್ಲು ಸಬ್ಸ್ಕ್ರೈಬ್ ಮಲ್ದೆ ಜನ ಸಬ್ಸ್ಕ್ರೈಬ್ ಮಲ್ತು ಪೋಲೆ ಅಂಚನೆ ಪೋಡ್ಚಿ ಲೈಕ್ ಕಮೆಂಟ್ ಮಲ್ತದು ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ. ಧನ್ಯವಾದ.